ಹಾಯ್ ಮಾಂತಾ ತುಳು ಬಾಂಧವರಿಗೆ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನ್ನಿತನ ರೆಸಿಪಿ ಸೋಯಾಬೀನ್ ಗಸಿ. ಪ್ರಿಯ ಬಂಧುಲೆ ನಿಖಿಲ್ ನನಲಯನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಎಂಕ ಸಪೋರ್ಟ್ ಕೊರಲೆ ಬಂಧುಲೆ. ಪ್ರಿಯ ಬಂಧುಲೆ ದುಂಬೆ 1 ಗಂಟೆ ದುಂಬು ನೀರಿಟ್ಟು ಪಾಟದ ದೀನಂಚಿನ ಸೋಯಾಬೀನ್ ಏನಿತ್ತೆ 3 ತುಳ್ಳೆ ಒಂಜಿ ಸೋಯಾಬೀನ್ 4 ಪೀಸ್ ಏನು ಮಾಡ್ತಾನೆ ತುಳೆ ಬಂದುಲೆ ಇಂದನು ಪಿರ ಏನು ನೀರಿಟ್ಟು ಪಾಡ್ತದೆ ದಿಕ್ಕದು ಏನು ರೆಡಿ ಮಾಡ್ತಂದುಳ್ಳೆ ಇಂದನು ಪೊರ್ಲು ಪುಂಟದು ಸಪ್ರೇಟ್ ಒಂಜಿ ಪ್ಲೇಟ್ ಇಟ್ಟು ಏನು ಪಾಡೊಂದುಳ್ಳೆ ಇಂದಟ್ಟು ನೀರು ತಪಾಸೆ ಆಪುನಾತ್ ಕಮ್ಮಿ ಮಲ್ಪೊಡು ಬಂದುಲೆ. ಪ್ರಿಯ ಬಂದುಲೆ ಮಸಾಲೆಗೆ ಬೋಡಾತು ರಡ್ಡು ಮಲ್ಲ ನೀರುಳ್ಳಿ 4 ಕಾಯಿ ಮುಂಚಿ ಅಂಚನೆ ಮೂಜಿ ಮಲ್ಲ ತುಂಡು ಶುಂಠಿ 1 ಕಂಡೆ ಬೆಳ್ಳುಳ್ಳಿ ಅಂಚನೆ ರಡ್ಡು ಟೊಮೆಟೊನೇನು 3 ರೆಡಿ ಮಾಡ್ತಂದುಳ್ಳಿ. ಇತ್ತೊಂಜಿ ಬಣಲೆಟ್ ಮೂಜಿ ಇಡ್ತು 4 ಸ್ಪೂನ್ ಹಾಪುನಾತ್ ಅಡುಗೆತ ಎಣ್ಣೆ ದತ್ತದು ಏನಿಂದಕ್ಕೆ 3 ದಿನ ಅಂಚಿನ ನೀರುಳ್ಳಿನ ಪಾಡ್ತು ಫ್ರೈ ಮಾಡ್ತಂದುಳ್ಳೆ ಬಂದುಲೆ. ಇಂದೆಟ್ಟೆ ಫ್ರೈ ಆವಡು ತುಳೆ ಬಂದುಲೆ. ಇಂದೆ ಕೆಂಪು ಬಣ್ಣಗ 3 ದಿನ ಅಂಚಿನ ಕಾಯಿ ಮುಂಚಿನಲ್ಲ ಪಾಡ್ತು ಏನು ಫ್ರೈ ಮಾಡ್ತಂದುಳ್ಳೆ. ಇತ್ತೈಕೇನು ಟೊಮೆಟೊನ ಪಾಡೊಂದುಳ್ಳೆ. ಅಂಚನೆ ಶುಂಠಿ ತಲ ಬೆಳ್ಳುಳ್ಳಿ ತಲ ಪೇಸ್ಟ್ ಏನು ರೆಡಿ ಮಾಡ್ತಿತ್ತೆ ಇಂದು ಎಡ್ಡೆ ನೀರು ಆಪುನಂಚ ಮಲ್ತದ್ದು ಹಿಂದಕ್ಕೆ ಪಾಡೋಡು ಬಂದುಲೆ. ಹಿಂದಕ್ಕೇನಿತ್ತೆ 1 ಸ್ಪೂನು ಮಂಜಲ್ ಪೊಡಿ ಅಂಚನೆ 2 ಸ್ಪೂನು ಮುಂಚಿತ ಪೊಡಿನ ಏನು ಪಾಡೊಂದುಳ್ಳೆ. ಪ್ರಿಯ ಬಂದುಲೆ ಇಂದು ಚಪಾತಿಗೆ ಪೂರಿಗೆ ಎಡ್ಡೆ ಟೇಸ್ಟ್ ಆಪುನಂಚಿನ ಒಂಜಿ ಗಸಿಂದ ಪನೋಲಿ ಇಂದೆಡ್ಡೆ ಫ್ರೈ ಆವಡು ಬಂದುಲೆ. ಗ್ಯಾಸನ್ನು ಮೀಡಿಯಮ್ ಇಟ್ಟದು ಇಂಟ ಎಡ್ಡೆ ಇಂದಕ್ಕೇನಿತ್ತೆ 1 ಕಪ್ಪು ತಾತು ನೀರು ಪಾಡೊಂದುಳ್ಳೆ ತುಳೆ ಬಂದುಲೆ. ಇಂದು ನಮ್ಮನ ಹೆಲ್ತ್ಕ್ಲ ಮಸ್ತ್ ಎಡ್ಡೆ. ಪ್ರಿಯ ಬಂದುಲೆ ಇಂದಕ್ಕೇನಿತ್ತೆ 1 ಸ್ಪೂನ್ ತಾತು ಉಪ್ಪುನು ಪಾಡೊಂದುಳ್ಳೆ ನಿಕ್ಲಿನ ರುಚಿಗೆ ಬೋಡಾತು ಪಾಡೊಂಡ್ಲೆ ಬಂದುಲೆ. ಇಂದೆಡ್ಡೆ ಕೊದಿ ಬಣ್ಣಗ ಕಟ್ ಮಾಡ್ತು ಕ್ಲೀನ್ ಮಾಡ್ತದೆ ಈ ನಂಚಿನ ಸೋಯಾಬೀನ್ ಏನು ಪಾಡ್ತು ಪೊರ್ಲು ಮಿಕ್ಸ್ ಮಲ್ಪೊಡು ಬಂದುಲೆ. ಇಂದು 10-15 ನಿಮಿಷದ ಉಳ್ಳಾಯಿ ಆಪುನ ಒಂಜಿ ಗಸಿಂದ ಪನೋಲಿ ತುಳೆ ಬಂದುಲೆ. ಪೊರ್ಲು ಮಿಕ್ಸ್ ಮಾಡ್ತದೆ ಐನ ಎಡ್ತು 10 ನಿಮಿಷ ಮುಟ್ಟ ಮುಚ್ಚಿತು ಇಂದು ನಾಡಕ್ಕೆ ಬೆಯ್ಯರ ಬುಡೋಡು ಬಂದುಲೆ ತುಳೆ ಬಂದುಲೆ. ಎಡ್ಡೆ ಬೇಯ್ತದು ಗಸಿ ಆತಂಡು. ಪ್ರಿಯ ಬಂದುಲೆ ನಿಕ್ಲೆಕ್ ಮಾಂತೆರೇಕ್ಲ ಧನ್ಯವಾದಗಳು. ನಮಸ್ಕಾರ ಬಂದುಲೆ.